Hi ಮಾತೆರೆಗ್ಲಾ ಇನಿ ಅನ್ನಿಗಲೆಗ್ ಒಂಜಿ ಸೂಪರ್ ಆಯಿನ ತೆತ್ತಿದ ರೆಸಿಪಿ ಮಲ್ತ್ ತೋಜಾವೊಂದುಲ್ಲೆ. ಇಪಲ ತೆತ್ತಿದ ಸಿಂಪಲ್ ರೆಸಿಪಿ ನಮ ಮಲ್ತ್ ತಿನ್ಪಿನಗ ಉಂದೊಂಜಿ ಸ್ಪೆಷಲ್ ಆತಿನ ಒಂಜಿ ರೆಸಿಪಿ ನಿಗಲೊಟ್ಟು ಶೇರ್ ಮಲ್ಪರೆ ಉಲ್ಲೆ. ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ಉಂದೆನ್ ಎಂಚ ಮಲ್ಪುನು ಪಂದೆ ನಿಕಲೆಗ್ ತೋಜಾವೆ. ತೂಲೆ ನಾಲ್ ತೆತ್ತಿದೆ ತೊಂದೆ, ಜಾಸ್ತಿ ತೆತ್ತಿಲ ಬೊಡ್ಚಿನೆಕ್. ನಾಲ್ ತೆತ್ತಿಗ್ ಇತ್ತೆ ರುಚಿಕ್ ಬೋಡಾಯಿನ ಚೂರು ಉಪ್ಪು ಪಾಡೊನ್ಗ. ಅಂಚನೆ ಚೂರು ಸ್ಪೈಸಿಗೋಸ್ಕರ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೇನು, ಒಂಜಿ ಅರ್ಧ ಸ್ಪೂನ್ ದಾತ್. ನೆನ್ ಸರಿ ಮಿಕ್ಸ್ ಮಲ್ತೊನ್ಗ. ಫಸ್ಟ್ ಮಿಕ್ಸ್ ಮಲ್ತದ ಆತುಂಡು. ಇಂಚಿಡ್ ಒಂಜಿ ತವಟ ಒಂತೆ ಎಣ್ಣೆ ಪಾಡ್ದಲ ದೀತೆಯನ್. ಎಣ್ಣೆ ಒಂಚೂರು ಬೆಚ್ಚಾವೊಡು. ಎಣ್ಣೆ ಬೆಚ್ಚಾಯಿನೆಕ್ ಉಂದು ಆಮ್ಲೆಟ್ ದ ಲೆಕ್ಕ ಯಾನ್ ಮೈತೊಂದುಲ್ಲೆ. ತೂಲೆ ಏತ್ ಶೋಕ್ ಆವೊಂದುಂಡು ಪಂದ್. ಟೇಸ್ಟ್ ಸೂಪರ್ ಆಪುಂಡು. ಮಿಸ್ ಮಲ್ಪೊಡ್ಚಿ ನಿಕುಲು, ಖಂಡಿತ ಉಂದೆನ್ ಟ್ರೈ ಮಲ್ಪುಲೆ. ಆಮ್ಲೆಟ್ ರೆಡಿ ಆದ್ ಉಂದೆನ್ ಇಂಚ cut cut piece piece ಮಲ್ತುದುಲ ದೀಯೆ ಯಾನ್. ನೆಡ್ದಲ ಕಿಂಜ ಪೀಸ್ ಬೋಡಂಡ ಕಿಂಜ ಕಿಂಜ ಮಲ್ತ್ ಬುರ್ಜಿ ಟೈಪ್ ಡ್ಲ ಮಲ್ತ್ ಗೆತೊನೊಲಿ. ಇತ್ತೆ ಒಂಜಿ ತೋಪುಗು ಒಂಚೂರು ಎಣ್ಣೆ ಪಾಡ್ದ್ ಗೆತೊಂದೆ. ಆ ಎಣ್ಣೆಗ್ ಬಡಿಸೋಪ್, ಚಕ್ಕೆ, ಲವಂಗ, ಏಲಕ್ಕಿ ಬೊಕ್ಕ ಇಜ್ಜಿಂದಿರೆ ಪಲಾವ್ ಎಲೆ ಉಂದು ಈತೆನ್ ಪಾಡ್ಯನ್ ಒಗ್ಗರಣೆಗ್ ಬೆಚ್ಚಾತಿನೆಕ್. ಅಂಚನೆ ಒಂಚೂರು ಉಂದು ಕಡಿ ಬತ್ತ ಬೇರ್ಸೊಪ್ಪುಲ ಪಾಡೊಂಡೆ. ಚೂರು ಒಗ್ಗರಣೆ ಕಾಯಡ್ ಅಟ್ಟಡ್ ಬೊಕ್ಕ ಯಾನ್ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡ್ವೆನೆಕ್. ಯಾನ್ ರಡ್ಡ್ ನೀರುಳ್ಳಿ ದೆತೊಂದೆ. ಐಟ್ ಯಾನ್ ಒಂಜರೆ ನೀರುಳ್ಳಿ ದಾತ್ ಒಗ್ಗರಣೆಗ್ ಪಾಡೆ, ಅರ್ಧ ನೀರುಳ್ಳಿ ಗ್ರೈಂಡ್ ಮಲ್ಪರೆ ಪಾಡೊಂದುಲ್ಲೆ. ಅಲ್ಪನಗ ತೋಜಾವೆ ನಿಗಲೆಗ್. ಉಂದು ಒಂಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಉಂದೆನ್ ಫ್ರೈ ಮಲ್ಪೊಡಾಪುಂಡು. ನಿಕಲೆಗ್ ಇಂಚ ಉದ್ದ ಕಟ್ ಮಲ್ತಿನ ಇಷ್ಟ ಇಜ್ಜಿಂದಂಡ ಸಣ್ಣ ಕಟ್ಲ ಮಲ್ಪೊಲಿ, ಕಿನ್ನ ಕಿನ್ನ ಪೀಸ್ಲ ಮಲ್ಪೊಲಿ ನೀರುಳ್ಳಿನ. ಅಂಡ್ ಒಂಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಉಂದೆನ್ ಫ್ರೈ ಮಲ್ಪೊಡಾಪುಂಡು. ಉಂದು ರೈಸ್ಗ್ಲ ಎಡ್ಡೆ ಆಪುಂಡು. ನಮ್ಮ ಬಾಯ್ಲ್ಡ್ ರೈಸ್ ಹೆಚ್ಚಾದ್ ಯಾನ್ ಪನ್ನಿನೆಕ್ ಇತ್ತೆ ರುಚಿಕ್ ಬೋಡಾಯಿನದ ಉಪ್ಪು ಪಾಡೊಂಡೆ. ದಾಯೆ ಪಂಡ ನೀರುಳ್ಳಿ ಬೇಗ ಒಂಚೂರು ಕಲರ್ಲ ಚೇಂಜ್ ಆಪುಂಡು, ಫ್ರೈ ಆಪುಂಡು ಪಂದ್. ಬೊಕ್ಕ ಉಂದು ಉರ್ಪೆಲರಿಕ್, ನಮನ ಉರ್ಪೆಲರಿಕ್ಲ ಮಸ್ತ್ ಶೋಕ್ ಆಪುಂಡು. ಅಂಚನೆ ಚಪಾತಿ ದೋಸೆಗ್ಲ ಎಡ್ಡೆ ಆಪುಂಡು. ಉಂದು ಖಾಲಿ ರೈಸ್ಗೆ ಅತ್ತ್, ಮಾತೆಕ್ಲ ಸೂಟ್ ಆಪುಂಡು ಉಂದುಲ ತೆತ್ತಿದ ಗ್ರೇವಿ. ಇತ್ತೆ ಕಾಯಿ ಮುಂಚಿ ಪಾಡೊಂಡು. ಒಂದೊಂತೆ ಸ್ಪೈಸಿ ಆದ್ ಮಲ್ತೊಂದುಲ್ಲೆ ಯಾನ್. ನಿಕುಲು ಖಾರ ಕಮ್ಮಿ ಬೋಡಾಂಡ ಉಂದು ಕಾಯಿ ಮುಂಚಿ ಪಾಡ್ನೆ ಸ್ಕಿಪ್ ಮಲ್ಪುಲೆ, ಪಾಡೊಡ್ಚಿ. ಬೆಳ್ಳುಳ್ಳಿ ಪಾಡೊಂಡೆ, ಒಂಜಿ ಐನಾಜಿ ಎಸಲ್ ಬೆಳ್ಳುಳ್ಳಿ ಬೊಕ ಒಂಜಿ ತುಂಡು ಶುಂಠಿಲ ಪಾಡೊಂಡೆ. ಒಂದು ಶುಂಠಿ ಬೊಕ ಬೆಳ್ಳುಳ್ಳಿ ಸ್ಕಿಪ್ ಮಲ್ಪೊಡ್ಚಿ. ಖಾಲಿ ಕಾಯಿ ಮುಂಚಿ ಖಾರ ಕಮ್ಮಿ ಬೋಡಾಂಡ ಕಾಯಿ ಮುಂಚಿ ಪಾಡೊಡ್ಚಿ ಆತೆ. ಇತ್ತಿನ ಕಾಯಿ ಮುಂಚಿ ಪಾಡೊನ್ನೆ. ಇತ್ತೆ ತುಲೆ ಒಂಜಿ ರಡ್ಡ್ ಟೊಮೆಟೊಗು ಒಂಜಿ ಅರ್ಧದಾತ್ ನೀರುಳ್ಳಿ ಪಾಡ್ದು ಉಂದೆನ್ಲ ಗ್ರೈಂಡ್ ಮಲ್ತ್ ಗೆತೊನೊಡು. ಚೂರು ಕರಿ ಮಲ್ಪುನಂಡ ಗ್ರೇವಿ ಒಂಚೂರು ಬೋಡಾತೆ, ಐಕೋಸ್ಕರ. ಇತ್ತೆ ತುಲೆ ನೆತ್ತ ಕಲರ್ ಪೂರ ಚೇಂಜ್ ಆಂಡ್, ಲಾಯ್ಕ್ ಆದ್ ಫ್ರೈ ಆತುಂಡು. ಇತ್ತೆ ಒಂಚೂರು ಗ್ಯಾಸ್ ಸ್ಲೋಲ ದೀತೆ ಯಾನ್. ಉಂದು ಕಡೆ ದೀತೈತೆ, ಗ್ರೈಂಡ್ ಮಲ್ತ್ ದೀತೈತೆ, ಅವೆನ್ ಪಾಡೊಂದುಲ್ಲೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿನ. ಅವೆನ್ ಒಂಚೂರು ಫ್ರೈ ಮಲ್ಪುಗ. ದೆಕ್ ಪಂಡ ಪಜ್ಜೆ ಪಾಡೊಂದೆ. ಪಜ್ಜೆ ಪಾಡ್ಂಡ ಅಂಡ ನಮ್ಮ ಸರಿ ಫ್ರೈ ಆಯಿಜಂದಾಂಡ ಒಂಚೂರು ಪಜ್ಜೆ ಮುರಿ ಬರ್ಪುಂಡು, ಐಕೋಸ್ಕರ. ಇತ್ತೆ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಡೊಂಡೆ. ಉಂದು ನೀರ್ ಇತಿ ಯಾವ್ಜಿ, ಒರ ಒಂಚೂರು ಒಂದು ಸರಿ ಒರ ಕುದಿ ಬರ್ನ ಮುಟ್ಟ ಒಂಜಿ ಅರ್ಧ ಗ್ಲಾಸ್ ಪಾಡ್ದು, ಒಂಚೂರು ನೀರುಳ್ಳಿಲ ಆಯ್ತು ಒಟ್ಟುಗು ಬೇಯ್ಪುಂಡ್ಲ ಅಂಚ ಪಾಡ್ದು ಗೆತೊಂಡೆ ಇತ್ತೆನೆಕ್. ಲಾಯ್ಕಡ್ ಕುದಿ ಬರೊಂದುಂಡು. ಇತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜೊಲ್ ಪಾಡೊಂಡೆ ಅನ್ನಿಕ್. ಬೊಕ ಮುಂಚಿದ ಪೊಡಿ, ಚಿಕನ್ ಮಸಾಲ ಅವ್ಲ ನೆಕ್ ಆ್ಯಡ್ ಮಲ್ತೊಂದುಲ್ಲೆನ್. ಚಿಕನ್ ಮಸಾಲ ಇಜ್ಜಂದಾಂಡ ಏನಲ್ಲ ವೆಜ್ ಮಸಾಲ ಇತ್ತನಲ್ಲ ಪಾಡ್ಲೆ, ಒಂಚೂರು ಎಡ್ಡೆ ಆಪುಂಡು ಟೇಸ್ಟ್ಗ್. ಇಜ್ಜಿಂಡ ಸ್ಕಿಪ್ ಮಲ್ಪೊಲಿ, ಅಂಚ ದಾಲ ಇಜ್ಜಿ. ಇತ್ತೆ ಉಂದು ಒರ ಪೂರ ಮಸಾಲ ಪಾಡೊಂಡತ್ತೆ ಮಿಕ್ಸ್ ಮಲ್ತೊನ್ವೆನ್. ನಿಗಲೆ ಕಲರ್ಲ ತೂಲೆ ಏತ್ ಶೋಕ್ ತೋಜುಂಡು ಪಂದ್. ಕಲರ್ಲ ಲಾಯ್ಕ್ ಉಂಡು, ಆತೆ ಟೇಸ್ಟ್ಲ ಬರ್ಪುಂಡು. ಉಂದು ಬೇಯ್ದುಂಡು. ಕುಡ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ಪಾಡೆ. ಒಟ್ಟುಗೆನ ಒಂಜಿ ಗ್ಲಾಸ್ ನೀರು ಪಾಡೊಂದುಲ್ಲೆ ನೆಕ್, ಜಾಸ್ತಿ ನೀರ್ದೆಲ್ಲ ಪಾಡೊಂದಿಜ್ಜಿ. ಒಂಜಿ ಗ್ಲಾಸ್ ನೀರು ಪಾಡ್ದು ಇತ್ತೆ ನೆಕ್ ಬಾಯಿ ಮುಚ್ಚಿಗ. ಬಾಯಿ ಮುಚ್ಚಿದ್ ಸರಿ ನೀರುಳ್ಳಿ ಸಣ್ಣ ಒಂದು ಮಸ್ತ್ ಸಾಫ್ಟ್ ಆನ ಮುಟ್ಟ ಒಂಚೂರು ಬೇಯ್ಪಾವೊಡಾಪುಂಡು. ಬೇಯ್ತುಂಡ ತೂಕ ಇಲ್ಲೇ ಬೇಯ್ದುಂಡು. ಇತ್ತೆ ಕಸೂರಿ ಮೇಥಿ ಪಾಡೊಂದುಲ್ಲೆ. ಉಂದು ಟೇಸ್ಟ್ ಸೂಪರ್ ಆಪುಂಡು. ನಿಕುಲು ಎನ್ನರ್ ಮಾತೆಕ್ಲ ಕಸೂರಿ ಮೇತಿ ಪಾಂಡ ಎಂಚ ಆಪುಂಡದಾನೆಂದು ಉಂಚಿನ ಪೂರ ಕರಿ ಮಲ್ಪುವತಿಲ್ಲ ನಮ ಅದಕ್ಕೆ ಕಸೂರಿ ಮೇತಿ ಆ್ಯಡ್ ಮಲ್ಪೊಡು. ಅಂಚ ಮಲ್ತುಂಡನೆ ಐತ ಟೇಸ್ಟ್ ವರ ನಿಕುಲು ಟೇಸ್ಟ್ ಪಿನಿ ಐತ ತುಯರಂದಾಂಡ ಬೊಕ ಒವು ರೆಸಿಪಿಗ್ಲ ಸ್ಕಿಪ್ ಮಲ್ಪೆರ್, ಓ ರೆಸಿಪಿಗ್ಲ ಪಾಡಂದೆ ಕುಲ್ಲರು. ಮಸ್ತ್ ಎಡ್ಡೆ ಆಪುಂಡು. ನಮ್ಮ ತಾರಾಯಿ ಪೂರ ಪಾಡು ಜೊತೆಲೆ ಐಕ್ಲೆಗ್ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ಒಂದು ಪೀಸ್ ಮಲ್ತ್ ಕಟ್ ಮಲ್ತ್ ದೀತದೆ ಸರಿ ಅವ್ಲು ಕೊದ್ಯೊಂದುಂಡು. ಕೊದ್ಯೊಂದು ಇತ್ತಿನೆಕ್ ಉಂದೆನ್ ಪಾಡೊಂದುಲ್ಲೆ ಇತ್ತೆ. ಒಂದು ಪಾಡ್ದು ಪೂರ ಆಂಡ್ ಸರಿ ಮಿಕ್ಸ್ ಮಲ್ಪುಗವರ. Omelette egg curry ನೆಕ್ ಯಾನ್ ಅಂಚ ಪುದರ್ ದೀಯೆ. ಮಸ್ತ್ ಎಂಕ್ ಅವು ಇಷ್ಟ ಆಂಡ್. ಅಂಚ ಟೇಸ್ಟ್ಲ ಮಸ್ತ್ ಶೋಕ್ ಆಂಡ್. ಬೊಕ್ಕ ತೂಲೆ ಕಮ್ಮಿ ಇಂಗ್ರೀಡಿಯೆಂಟ್ಲ ಮಲ್ಪೊಲಿ ನಮ. ಉಂದು ತೆತ್ತಿ ಒಂಜಿ ದಾಲ ಜಾಸ್ತಿ ಬೇತೆ ನಮ್ಮ ತರಕಾರಿಗೆ ಐಟ್ ಜಾಸ್ತಿ ರೇಟ್ ಕೊರ್ಪ. ಟೊಮೆಟೊ ಒಂಚೂರು ಅಗ್ಗ ಆತುಂಡು. ನೀರುಳ್ಳಿ ಬಿರಿ ಆವೊಂದು ಇತ್ತೆ ಗರಂ ಮಸಾಲ ಪಾಡೊನ್ನಿ ಯಾನ್. ಗರಂ ಮಸಾಲ ಒಂಚೂರು ಬೋಡು ಆಪುಂಡು ನೆಕ್ಕ್ ಕಮ್ಮೆನೆಗೋಸ್ಕರ. ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತಿತ್ನ ಪಾಡೊಂಡಾನ್. ಇತ್ತೆ ಪೂರ ಪಾಡೊಂಡೈತೆ. ಇತ್ತೆ ಒರ ಒಂಚೂರು ಮಿಕ್ಸ್ ಮಲ್ಪುಗ. ಗರಂ ಮಸಾಲೆ ಪೂರ ಪಾಡ್ದಿನ ತೂಲೆ ನಿಕಲೆಗ್ ತೂವನಗಲ ಶೋಕ್ ತೋಜುಂಡು. ಬಾಯಿಡ್ ನೀರು ಬರ್ಪಿಲಕ ಉಂಡು ಅತ್. ಬಾಯಿಡ್ ನೀರು ಬರ್ಪುಂಡೆ. ಉಂದು ಆತ್ ಎಡ್ಡೆ ಟೇಸ್ಟ್ಲ ಆಪುಂಡು. ಒರ ಟ್ರೈ ಮಲ್ಪುಲೆ. ಬೊಕ ನಿಕಲ್ ಎಂಚ ಪನ್ಲೆ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಉಂದು ಎಂಕ್ ಮಸ್ತ್ ಎಡ್ಡೆ ಆಂಡ್. ಬೊಕ್ಕ ಎನ್ನ ಮಾಮಿಗ್ಲ ಇಷ್ಟ ಆಂಡ್. ಗ್ಯಾರ್ ಪಂಡೆರ್ ಶೋಕ್ ಆತುಂಡು ಪಂದ್. ಅಂಚ ಯಾನ್ ನಿಕಲೆನೊಟ್ಟುಲ ಶೇರ್ ಮಲ್ತೆ. ನಿಕುಲ್ಲ ನಿಕಲ ಮಾಮಿನಕಲೆಗ್ ಮಲ್ತ್ ಕೊರ್ಲೆ. ಅಂಚ ಬೊಕ ಕೆಲವು ಇನ್ನೊಂಜಿ ಕ್ವಶನ್ ಕ್ಯೂಎದ ಒಂಜಿ ವಿಡಿಯೋ ಮಲ್ಪೆ. ಕೆಲವು ಜನತ ಕಮೆಂಟ್ ಉಂಡು, ಐಕ್ ಒಂಜಿ ರಿಪ್ಲೈ ಕೊರೊಡಾಪುಂಡು. ಕ್ಯೂಎದ ನೆಕ್ಸ್ಟ್ ಬ್ಲಾಗ್ಲ ಮಲ್ಪೊಡೊಂದುಲ್ಲೆ. ಅಪಗ ಪೂರ ಪನ್ಪೆ ವಿಷಯ ನಿಕಲೆಗ್. ಅಂಚನೆ ಒಂದು ರೆಡಿ ಆಂಡ್. ತೂಲೆ ಎಂಚ ಆತುಂಡು ತೂಲೆ, ಮಸ್ತ್ ಶೋಕ್ ಆತುಂಡು. ಒಂದು ವಿಡಿಯೋ ನಿಕಲೆ ಇಷ್ಟ ದಿಪ್ಪುಂದೆನ್ವ ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay, bye.